ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಬುಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಸಾದಿ ನನ್ನ ದೂರ ಸಾಕಂಡು ಎಂಕು ಪೂರ ಸಾದಿ ನನ್ನ ದೂರ ಸಾಕಾಂಡು ಎಂಕು ಪೂರ ಓ ಯೇಸು ಬುಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಬುಲ್ಪುದ ಜೀವನ ಕೊರ್ಲ ಯೇಸು ಕೈಪತ್ತು ನಡಪಲ ಕರ್ತಬಡು ಎನ್ನ ಪ್ರೀತಿದಾಕುಳೆ ನಿಗಳಿಗೆ ಮಾತ್ರೆಗಳ ಎನ್ನ ಉಡಲು ದಿಂಜಿನ ಪ್ರೀತಿದ ಸೊಲ್ಮೆಲು ದೇವರ ದಯಟು ನಮ್ಮ ಉಡಲದ ಭಾಷೆಡು ದೇವರ ಪಾತ್ರ ನಮ್ಮ ಕಲ್ತೊಂದುಲ್ಲ ದೇವರು ಕೊಡ್ತಿನ ಈ ಮಲ್ಲ ಅವಕಾಶಗಾದು ದೇವರಿಗೆ ಸ್ತೋತ್ರ ಸಂದಾಗ ಹೆಚ್ಚು ನಮ್ಮ ದೇವರ ಪಾತ್ರನು ಓದುದು ಅಭ್ಯಾಸ ಮಲ್ತದು ಆತ್ಮಡು ಬಲ ಹೊಂದುದು ನಿರೀಕ್ಷೆದ ಬಾಳ್ವೆಡು ದುಂಬು ಪೋಪಿನ ಆಕಳು ಆಕ ಪ್ರೀತಿದ ಆಕುಳೆ ಇನಿ ನಮ್ಮ ದೇವರ ಪಾತ್ರದ ವಿಚಾರಗಳು ತೂವನಗ ದೇವರನ ಚಿತ್ತದ ಪ್ರಕಾರ ನಡಪುನ ಬಾಳ್ವೆಗೂ ಸಿಕ್ಕುನ ಆಶೀರ್ವಾದ ವಿಚಾರ ತೂಕ ದೇವರ ಚಿತ್ತದಾದ ಪಣದು ನಂಗೆ ಗೊತ್ತುಂಡು ನಮ್ಮ ಉಡಲದ ಸಿಂಹಾಸನಡು ಯೇಸು ಕ್ರಿಸ್ತೆ ಕುಳ್ಳುದು ನಮ್ಮ ಬಾಳ್ವೆನು ನಡಪುಣ್ಣವೇ ದೇವರ ಚಿತ್ತದ ಪ್ರಕಾರ ನಡಪುನ ಬಾಳ್ವೆ ಈ ಬಾಳ್ವೆಡು ದಿಂಜ ಆಶೀರ್ವಾದ ಉಂಡು ಕೆಲವು ಆಶೀರ್ವಾದನು ಕರಿನ ಕಾರ್ಯಕ್ರಮಡು ನಮ್ಮ ತೆರಿದ ದುಂಬರಿತು ನಮ್ಮ ತೂವನಗ ಏರು ದೇವರ ಚಿತ್ತಗೂ ಒಳಗಾಪೆರ ಅಕಲ್ನ ಬಾಳ್ವೆಡು ಕೀರ್ತನೆಗಾರೆ ಪನ್ಪೆ 32ನೇ ಕೀರ್ತನೆ 7ನೇ ವಚನಡು ಯಾನು ನಿಕ್ಕು ಬುದ್ಧಿ ಪಂಡದು ಪೋವಡಾಪಿನ ಸಾದಿನು ನಿಕ್ಕು ತೋಜಾವೆ ಎನ್ನ ಕಣ್ಣಿಡ್ದು ನಿಕ್ಕು ಆಲೋಚನೆ ಕೊರ್ಪೆ ಪಂಡದು ಪ್ರೀತಿದಾಕುಳೆ ನಮ್ಮ ದೇವರನ ಚಿತ್ತದ ಪ್ರಕಾರ ನಡಪನಗ ಪಂಡ ದೇವರ ಅನ್ಯಮನೆಡು ಪನಗ ದೇವರೇ ನಂಕು ಸಾದಿ ತೋಜಾವೆರಿ ಮಾತ್ರ ತಂದೆ ನಂಗೆ ಆಲೋಚನೆ ಕೊರ್ಪಿರು ಪಣದು ವಾಕ್ಯ ಪನ್ಪುಡು ಅಂದು ಪ್ರೀತಿದ ಆಕಳೆ ಏರು ದೇವರ ಅನ್ಯಮನ್ಯಡು ಉಪ್ಪೇರ ಆಪಗ ಅಕಲ್ನ ಆಲೋಚನೆ ದೇವರ ಆಲೋಚನೆಗೆ ಸರಿಯಾದುಪ್ಪುಡು ಅಕಲ್ ನಡಪುನ ಸಾದಿ ದೇವರ ತೋಜಾದಿನ ಆ ಜೀವೈತ್ಯ ಸಾದಿಯೇ ಆದುಪ್ಪುಂಡು ದುಂಬರತು ತೂಕ ದೇವರ ಚಿತ್ತಗೂ ಒಳಗಾತಿನ ಆಕಳ ಬಾಳ್ವೆ ಎಂಚ ಉಪ್ಪುಂಡು ಪಂಡ ಮಾರ್ಕೆ ಬರತಿ ಸುವಾರ್ತಮಾನ 3ನೇ ಸಂಧಿ 35ನೇ ವಚನ ಇಂಚ ಪನ್ಪುಂಡು ದೇವರ ಚಿತ್ತನು ಮಳುಪುನಾಯೆ ಏರ ಆಯನೇ ಎನ್ನ ಸಹೋದರೇ ಎನ್ನ ಸಹೋದರಿ ಎನ್ನ ಅಪ್ಪೆ ಅಂದದು ಪಂಡೇ ಪಣದು ಪ್ರೀತಿದಾಕುಳೆ ಈ ವಾಕ್ಯ ಭಾಗದ ಪಿರವದ ವಿಚಾರ ನಿಕ್ಕಳು ತೂಪಿನಾಂಡ ಒಂದು ಸಲ ಯೇಸುನು ತೂಡು ಪಂದು ಯೇಸುನ ಅಪ್ಪೆಲ್ಲ ಸಹೋದರರೆಲ್ಲ ಬನ್ನಗ ಯೇಸುನ ಸುತ್ತ ದಿಂಜ ಜನ ಇತ್ತೇರು ಅಪಗ ಜನಗಳು ಪನ್ಪೆರು ಇಂದ ನಿನ್ನ ಅಪ್ಪೆ ನಿನ್ನ ಸಹೋದರರು ಬತ್ತದು ನಿನ್ನನ್ನು ತೂವೊಡುಂದುಲ್ಲೆರು ಪಣದು ಅಪಗೇಸು ಪನ್ಪೆರು ಏರು ಎನ್ನ ಅಪ್ಪೆ ಸಹೋದರರೇ ಸುತ್ತ ಇತ್ತಿನ ಜನಗಳನ್ನು ತೂದು ಯೇಸು ಪನ್ಪೆರು ದೇವರ ಚಿತ್ತನು ಮಳ್ಪುನಾಯ ಏರ ಆಯನೇ ಎನ್ನ ಸಹೋದರೇ ಎನ್ನ ಸಹೋದರಿ ಎನ್ನ ಅಪ್ಪೆ ಅಂದದು ಪಂಡೆ ಪ್ರೀತಿದಾಕುಳೆ ನೀಗಳು ಎನ್ನೆರೆಯವು ಯೇಸು ತನ್ನ ಅಪ್ಪೆನು ತನ್ನ ಸಹೋದರನು ತಿರಸ್ಕಾರ ಮಳ್ತಿರು ಪಣದು ಅಂಚತ್ತು ಪ್ರೀತಿದಾಕುಳೆ ಆರು ಮಾತ ಧರ್ಮನ್ಲ ಈ ಭೂಮಿ ಉಪ್ಪನಗ ಈಡೇರಿಸಿದರು ಅಣ ಆರು ಪನ್ಪಿನಿ ದೇವರ ಚಿತ್ತನು ಏರು ಮಲ್ಪುಯರ ಆಕಳು ಅರಣ್ಯ ಕುಟುಂಬದ ಸದಸ್ಯರಾಪೆರು ನಮ್ಮ ದೇವರ ಚಿತ್ತದ ಪ್ರಕಾರ ನಡಪುನ ನಮ್ಮ ದೇವರ ಸಂಸಾರಡು ಸೇರುವ ದೇವರನ ಬಾಳೆಲು ನಮ ಆಪ ದುಂಬರಿತ ನಮ್ಮ ತೂಪಿನಾಂಡ ದೇವರ ಚಿತ್ತದ ಪ್ರಕಾರ ನಡಪುನಾಕ್ಲಿಗೆ ಸಿಕ್ಕುನ ಆಶೀರ್ವಾದ ದಾದಾ ಪಂಡಿತು ಅನಗ ಯೋಹಾನೆ ಬರಿತಿನ ದುಮ್ಮದ ಪತ್ರಿಕೆ 2ನೇ ಸಂಧಿ 17ನೇ ವಚನ ಇಂಚ ಪನ್ಪುಂಡು ಬೊಕ್ಕ ಲೋಕಲ ಐತ ಇಚ್ಚಲ ಕಡತು ಪೋಪುಂಡು ಆಂಡ ದೇವರ ಚಿತ್ತನು ಮಲ್ಪುನಾಯೇ ಸದಾ ಕಾಲಗೂ ನೆಲೆ ಆದುಲ್ಲೇ ಪಣದು ಅಂದು ಪ್ರೀತಿದಾಕುಳೆ ಈ ಲೋಕಡು ನಮವುಲ್ಲ ಒಂಜಿ ದಿನ ಈ ಲೋಕಡು ಪುನಃ ಮಾತಲ ಕಡತು ಪೋಪುಂಡು ಮಾತಲ ಮುಗಿದು ಪೋಪುಂಡು ಆಡ ಏರು ದೇವರ ಚಿತ್ತನು ಮಲ್ಪುವೆರ ಆಕಳು ಸದಾ ಕಾಲಗೂ ನೆಲೆ ಆದುಪೇರು ದೀಪಂಡ ದೇವರ ಪಾತೆರ ಏ ಪೊಗ್ಲ ಬೂರ್ದು ಪೋಪುಜಿ ಲೋಕ ಪಾಪಡು ದಿಂಜಿದುಂಡು
ಒಂಜತ್ತು ದಿನ ಈ ಪಾಪಗೂ ಸರಿಯಾನ ಶಿಕ್ಷೆ ಬರ್ಪುಂಡೆ. ಆಪಗ ಏರು ದೇವರ ಚಿತ್ತ ಪ್ರಕಾರ ಉಪ್ಪುವೆರ ಅಕ್ಳು ಆ ಪಾಪದ ಶಿಕ್ಷೆಡು ತಪ್ಪಾವನ್ವೇರು. ಪ್ರೀತಿದಾಕುಳೆ ದುಂಬರತು ನಮ್ಮ ತೂಪಿನಾಡ ದೇವರ ಚಿತ್ತ ಪ್ರಕಾರ ನಡಪು ನಾಕ್ಳಿಗೆ ಸಿಕ್ಕುನ ಕುಡಂಜಿ ಆಶೀರ್ವಾದ ಅವು ಮತಾಯ ಬರತಿ ಸುವಾರ್ತಮಾನ 7ನೇ ಸಂಧಿ 21ನೇ ವಚನವನ್ನು ತೋಲೆ ಐಟು ಇಂಚ ಪನ್ಪುಂಡು. ಕರ್ತವ ಅಂದದು ಎಂಕು ಪಣ್ಪಿನಾಯೆ ಏರ್ಲ ಅತ್ತು ಪರಲೋಕಡು ಉಪ್ಪುನ ಎನ್ನ ಅಮ್ಮ ಚಿತ್ತನು ಮಲ್ಪುನಾಯನೇ ಪರಲೋಕಲೆ ರಾಜ್ಯದ ಉಳೈಪೋವೇ ಪಣದು. ಪ್ರೀತಿದಾಕಳೆ ಈ ಪಾತೆರ ಸ್ಪಷ್ಟಾದ ತೆರಿಪಾದು ಕೊರುಪುಂಡು. ನಮ ಕರ್ತವ ಪಣದು ಪನೊಂದು ಪೆರಿಯವು ಆಂಡ ದೇವರ ಚಿತ್ತನು ಮಲ್ಪು ಜಡ ನಮ್ಮ ಖಂಡಿತಾದ್ಲ ಪರಲೋಕ ರಾಜ್ಯನು ಸೇರುಜ. ಅಂಚಾದುಪ್ಪನಗ ದೇವರನ್ನು ಪ್ರೀತಿ ಮಲ್ಪುನ ಪ್ರತಿ ಒರಿಲ ದೇವರ ಚಿತ್ತಗೂ ಒಳಗಾದು ಬದುಕುನಾಕ್ಳೇ ಆದುಪ್ಪಡು. ಇನಿದಮ ದೇವರ ಚಿತ್ತದ ಪ್ರಕಾರ ನಡಪು ನಾಕ್ಳನ್ನ ಬಾಳ್ವಿಡು ಸಿಕ್ಕುನ ಆಶೀರ್ವಾದನು ನಮ್ಮ ತೂಯ. ಪ್ರೀತಿದಾಕಳೆ ದುಂಬರತು ನಮ್ಮ ತೂಪಿನಾಂಡ ಮತಾಯ ಬರತಿ ಸುವಾರ್ತಮಾನ 21ನೇ ಸಂಧಿ 27ನೇ ವಚನ ಹೊಡೆದು 32ನೇ ವಚನ ಮುಟ್ಟ ಓದನಗ ಅವಳು ಒರಿ ಅಮ್ಮೆ ತನ್ನ ಇರುವೆರು ಜೋಕುಳ ವಿಚಾರಡು ಬರತಿನೇನ ತೂಪ ಆಯ್ ದುಂಬುದಾಯ ಕೈತಲು ಬತ್ತದ ಪನ್ಪೆ ಮಗ ಇನಿಯನ್ನ ದ್ರಾಕ್ಷಿ ತೋಟಡು ಪೋದು ಬೇಲೆ ಮಲ್ಪುಲ ಪಂಡದು. ಆಪಗ ಆಯ್ ಸುರುತಾಯ ಪನ್ಪೆ ಪೋಪು ಜಮ್ಮ ಪಂಡದು ಬೊಕ್ಕ ಬೆಂಗೊಂದು ಪೋಪೆ ಅಂಚನೆ ಅಮ್ಮೆ ತನ್ನ 2ನೇ ಮಗನ ಕೈತಲು ಬತ್ತು ಪನ್ಪೆ ಏನ ದ್ರಾಕ್ಷಿ ತೋಟಡು ಇನಿ ಬೇಲೆ ಮಲ್ಪುಲ ಪಣದು. ಆಪಗಾಯೆ ಪೋಪೆ ಪಣದು ಕಡೆಕು ಪೋವಂದೆ ಉಪ್ಪುವೆ. ಆಪಗ ಯೇಸು ಸುತ್ತೈತಿನಾಕಳಕ್ಕೇನುವೆರು ಮೂಲು ಏರು ದೇವರ ಚಿತ್ತ ಪ್ರಕಾರ ಮಲ್ತೆ ಪಣದು. ಆಪಗ ಕುಲು ಪನ್ಪೆರು ದುಂಬುದಾಯೇ ಅಂದದು. ಅಂದು ಪ್ರೀತಿದಾಕಳೆ ಯೇಸು ಕ್ರಿಸ್ತನ ನಮ್ಮ ನಂಬುದು ಈ ಬಾಳ್ವೆಡು ದುಂಪೋನಗ ನಮ್ಮ ದೇವರ ಚಿತ್ತ ಪ್ರಕಾರ ಬದುಕುನಾಕ್ಳು ಆವಡು. ಐಕಾದು ದೇವರ ಪಾತ್ರ ನಂಗೆ ಇನಿ ಸರಿಯಾದ ತೆರಿಪಾದು ಕೊಂಡು ನಮ್ಮ ದೇವರನ್ನು ಕರ್ತವ ಪಣದು ಪಂಡ ಯವುಜಿ ದೇವರ ಚಿತ್ತನು ನಮ್ಮ ಬಾಳ್ವಿಡು ಮಲ್ಪು ನಾಕ್ಳು ಆವಡು. ದೇವರ ಚಿತ್ತ ಪಂಡ ಮಾತೆರ್ಲ ರಕ್ಷಣೆ ಹೊಂದಿದ್ದು ಸತ್ಯದ ಜ್ಞಾನಗೂ ಅತಡ ತಿಳುವಳಿಕೆಗೂ ಸೇರುನವೇ ಆದುಂಡು. ಪ್ರೀತಿದಾಕಳೆ ನಮ್ಮ ಬಾಳ್ವಿಡ್ಲ ನಮ್ಮ ರಕ್ಷಣೆ ಹೊಂದುದು ಸತ್ಯನು ತೆರೆದು ನಮ್ಮ ಬಾಳ್ವಿಡು ದೇವರ ಚಿತ್ತನೇ ಮಲ್ಪುಗ ಪರಲೋಕ ರಾಜ್ಯದ ಉಳಯಿ ನಮ ಸೇರಿಗ ಇಂಚಾವರಿಗಾದು ದೇವರು ಸಹಾಯ ಕೊರದು ನಡುಪುಡಡು ಪ್ರಾರ್ಥನೆ ಮಲ್ಪುಗ. ಅಮ್ಮೆ ಆದುಪ್ಪು ದೇವರೇ ಇನ್ನ ಜೀವದ ಪಾತಿರಡು ಎಂಕಳು ಸತ್ಯನೋ ತೆರೆಯೊಂದ ಇನ್ನ ಚಿತ್ತದ ಪ್ರಕಾರ ನಡಪುನ ಬಾಳ್ವೆ ಆಶೀರ್ವಾದದ ಬಾಳ್ವೆ ವಾಮಾತ ಆಶೀರ್ವಾದ ಉಂಡು ಪಣದು ಇರು ತೆರಿಪಾದು ಕೊರಿಯರು ಇರೆಗೆ ಸ್ತೋತ್ರ ಆವಡು. ಎಂಕಳು ದಿನಾಲ ಇನ್ನ ಬೆರಿಯೇ ಬರ್ಪಿಲೆಕ್ಕ ಸಹಾಯ ಮಲ್ಪಲೆ ಇನ್ನು ವಾಕ್ಯಡು ಬಲ ಹೊಂದೊಂದು ಇನ್ನ ಆತ್ಮನ ಸಹಾಯಡು ದುಂಪೋರೆ ಸಹಾಯ ಮಲ್ಪಲೆ. ಅಮ್ಮೆ ಆದುಪ್ಪು ದೇವರೇ ಏರೇರು ಇರಡ ನಟ್ಟೊಂದುಲ್ಲೇರ ಅಕಳ ಪ್ರಾರ್ಥನೆನು ಇರು ಕೇಣಲೆ ಅಕಳ ಚಿಂತೆ ಕಷ್ಟ ದುಃಖ ಸೀಕ ಸಂಕಟ ಕಣ ನೀರಿಡ್ದು ಬುಡುಗಡೆ ಕೊರ್ದು ಇನ್ನ ಚಿತ್ತದ ಪ್ರಕಾರ ನಡಪೆರೆಗಾದು ಸಹಾಯ ಮಲ್ತದು ಮಾತೆರ್ನ ಬಾಳ್ವಿಡು ಈರು ಮೈಮೆ ಹೊಂದಲೆ. ಯೇಸು ಕ್ರಿಸ್ತ ಪುದರ್ಡು ನಟ್ಟುವ ದೇವರೇ ಆಮೆನ್. దీర్ఘనేత్రుడు పూన భక్త జనకుడు క్షణమాత్రుడు పూర మేత్తు పోపేరు. దీర్ఘనేత్రుడు పూన భక్త జనకుడు ಕ್ಷಣಮಾತ್ರುಡು ಪೂರ ಮಿತ್ತು ಪೋಪೇರು. ಆಶ್ಚರ್ಯ ಪ್ರೀತಿ ಯೇಸುಡ ಉಂಡು ಶಾಶ್ವತ ಪ್ರೀತಿ ಯೇಸುನ ರಾಜೋಡುಂಡು. ಯೇಸುಲೋ ಕೋಗು ಬೇಗನೆ ಬರ್ಪೇರು ಯೇಸುಲೋ ಕೋಗು ಬೇಗನೆ ಬರ್ಪೇರು
ഈസിത്താതുപ്പോല നിന്നാനിലെപ്പൂവേര് ആശ്ചര്യ പ്രീതി യേസുട ഉണ്ട് ಶಾಶ್ವತ ಪ್ರೀತಿ ಯೇಸುನ ರಾಜೋಡುಂಡು. ಪ್ರೀತಿದಾಹುಳೆ ದೇವರ ಚಿತ್ತ ಐತ ಆಶೀರ್ವಾದ ಉನೆ ನಮ್ಮ ಕಲ್ತದ ನಮ್ಮ ಬಾಳ್ವೆಡ್ಲ ಅಂಚನೆ ನಡಪೆರೆಗು ನಮ್ಮ ತಯಾರಾದು ಪೊಡು ಮಾತ್ರ ತಂದೆ ನಡಪೊಡು. ಈ ಕಾರ್ಯಕ್ರಮಡು ನಿಕ್ಕಳು ದೇವರ ಆಶೀರ್ವಾದ ಹೊಂದದಿತ್ತಾಡ ಸಂತೋಷ ಮತ್ತೊಂದಿತ್ತಾಡ ದಯದಿದ್ದು ಎಂಗಳಿಗೆ ಫೋನ್ ಮುಕ್ಕೊಟ್ಟು ತೆರಿಪಾದು ಕೊರ್ಲೆ ದೇವರನ ಸುವಾರ್ತಮಾನದ ಸೇವಿಡು ನಮ್ಮ ಒಟ್ಟಾದು ದುಂಬು ಪೋಯಿ.